Happy birthday to you. Happy birthday to you. Happy birthday to you, Apollo. Happy birthday to you. Happy birthday ಮಾ, ಹ್ಯಾಪಿ ಬರ್ಡೇ. ಕೈ ಕೊಲ್ಲೆ, ಸೆಕೆಂಡ್ ಕೊಲ್ಲೆ, ಸೆಕೆಂಡ್ ಕೊಲ್ಲೆ, ಸೆಕೆಂಡ್ ಕೊಲ್ಲೆ. ಬಂಗಾರ, ಹ್ಯಾಪಿ ಬರ್ಡೇ ಮಯೂರ್ನಾ. ಓ ಜೋಜಾ. ನಮಸ್ತೆ, ಹರಿ ಓಂ. Welcome back to birthday vlog. ಇನಿ ಬಾಂಗ್ಲ ಬರ್ಡೇ ಬಾಯ್. ಹಾಂ, ಕಾಂಡ ಲಕ್ಕದು ಚಾ ಪರ್ದು ಕುಲ್ದೇರು. ಇತ್ತೆ ಬಾಬುನು ಜೀಜುನ ಕಾರ್ಯಕ್ರಮ. ಪಪ್ಪಾಗ್ಲ ರಜೆ, ಬರ್ಡೇದ ಗೌಜಿ ಮನ್ಪೇರು. ಸುಮಾರು ಬೇಲೆ ಉಂಡಿತ್ತೆ ಮುಲ್ಪ. ಈ ಗೋಡೆಗೆ ಡೆಕೋರೇಷನ್ ಪೂರ ಮನ್ಪರುಂಡು. ಬಾಬುನ ಜೀಜಾರುಂಡು, ಒಂಜಿ ಪಾಯಸ ಮನ್ಪೇರುಂಡು. ಪುಸತಿಜ್ಜಿನಿ, ಮಸ್ತ್ ಬೇಲೆ ಉಂಡು. ಒಂಚೂರು ಪತ್ಲೆ ಅಂಚ ಇತ್ತೆ ಬಾಬುನು ಮೀ ಪಯರುಂಡು. ಇತ್ತೆ ಎಣ್ಣೆ ಪೂರ ಪೂಜೋಡ ಅಂದು ಎಣ್ಣೆ ಪೂರ ಪೂಜಿದ ಪೊಳ್ಳಾದು ಮೀದು ರೆಡಿ ಅದು ಕುಲ್ಲೋಡು ಬಿನ್ನೇರು ಬಣ್ಣಗ. ಅಪ್ಪುಗಿನಿ ಸ್ಪೆಷಲ್ ಬಾತ್ ತೋಜವ್ಯಾನ್. ರೆಡಿ ಆಯ್ತೇರು. ಆ ಗೊತ್ತಿದ್ದಿತ್ತೆ ವೈಟ್ ಮೀಪು ನೀ ಬಂದು ಇನ್ನು ಟಪ್ಪುಡು ಮೀಪು ಆಪಲ್ ಟಪ್ಪುಡೆ ಮೀಪು. ನಾನು ಇನ್ನು ಟಪ್ಪು ಡೆಕೋರ್ ಆತಂಡು ಅಂದೆ. ಬಾಬು ತೂತಿಜೆ, ತೂಕನೆ ಎಂಚ ಆತಂಡು? ತುಕನೆ ಪೊಯ್ ಬೆಲೆ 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 ಪೊಯ್ ಪೊಯ್ ಪೊಯ್. ಏ ಟೆಪ್ಪುಡು ಮೀಯರು ಬಾಲೆ. ಖುಷಿಯಾನಿ ನೀವು ಮೀನಾಗ ಸುಮಾರು ಉಂಟು ವೆಜ್. ಕೈಜಿದ ಬಾಯಿ ಮಾಡಲಿ ಇಂದೆನ್ನುವೇನ. ಕುಚಿ ಕುಚಿ ಕುಚಿ, ವಾ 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 ವಾ. ಅಪ್ಪು ಇನ್ನು ಪೇಪಿಡ್ ಮೀಪುನೆ, ಅಪ್ಪು ಇನ್ನು ಪೇಪಿಡ್ ಮೀಪುನೆ, ಅಪ್ಪುಳು ಪೇಪಿಡ್ ಮೀಪುನು ಪೂಪುರ ಬಾರ್ದಿರಿ ಅಮ್ಮ. ಜಾಲಿ ಅಂಡು ಮಗಕ್ಕೆ ಇನ್ನು ಟಬ್ಬುಡು ದಾನಪ್ಪ ಈತ್ಲ ತೇಲುಂಡು ಅಂತು. ಅಲ್ಲ, ಖುಷಿ ಹತ್ರ ಎನ್ನ ಪೊಳ್ಳಗಿನಿ ಪೇಪಿಡ್ ಮೀಪಾಯಿನಿ uncle. Happy birthday. Happy. ಮೊದಲೇ ಮೀದ್ ರೆಡಿ ಆಯಿ ತಂಗಿ ಮಾಡ್ತೀನಿ. ಬಾಬು ಬರ್ಡೇ ಬಾಯ್ ಪೋಲಮ್ಮ. ಸ್ವಾಮಿ ಮಂತ್ ಬಲ್ಲೆ. ತಂಗಿ. ಸ್ವಾಮಿ ಮಂತ್ ಬಲ್ಲೆ, ಸ್ವಾಮಿ ಮಂತ್ ಬಲ್ಲೆ, ಸ್ವಾಮಿ ಮಂಪುಲೆ, ಸ್ವಾಮಿ ಜೊಜ್ಜ ಕಾಪುಲೆ. ಸ್ವಾಮಿ ಫೋನ್ ಬಚ್ಚಿ. ಆಶೀರ್ವಾದ ಮಂಪುಲೆ ಬಾಬುಗು. ಸ್ವಾಮಿ ಫೋನ್ ಹಚ್ಚ. ಮೊಬೈಲ್ ದೆಪ್ಪರಿಜ್ಜಮ್ಮ ದೀಲಿ. ಸ್ವಾಮಿಗೆ ಫೋನ್ ಬಚ್ಚಿ. ಸ್ವಾಮಿ ಬಚ್ಚಿ, ಮೊಬೈಲ್ ದೆಪ್ಪರಿಜ್ಜಿ ಅಪ್ಪ. ಸ್ವಾಮಿ ಜೋಜ, ಸ್ವಾಮಿ ಜೋಜ, ಬಾಲ್ಯದ ಪೂಜೆಯನ್ನು ಸ್ವೀಕಾರ ಮಂಪುಲೆ. ಸ್ವಾಮಿ ಸ್ವಾಮಿ. ಬಲೆ ಬಲೆ. ಸ್ವಾಮಿ ಮಂತ ಅಂಡತ್ತೆ ಜೋಜಿದ ಲಕ್ಕಿಲೆವಂತೆ ಜೋಜಿ ಮಂಪುಲೆತ್ತೆ ಪೂಪಿ ಬಚ್ಚಿ. ಸ್ವಾಮಿ ಅಂಡತ್ತೆಪ್ಪು ಬಲೆ ಜೋಜಿ ಮಂತ ಲಕ್ಕಲೆತ್ತೆ ನನ್ನ ಒಂಜಿ ಜೋಜಿ ಆದ್ ಲಕ್ಕಲೆ. ಗಂಟೆ ಒಂಜರ ಅಂಡ್. ಅಂದ ಎಂಕಲ ದಾಲ ರೆಡಿ. ಆಚೆ ಐನ್ ಗಂಟೆ ಡೆಕೋರೇಷನ್ ರೆಡಿ ಆಡ. ಆ ಗೋಡೆ ನಾನು ದಾಲ ರೆಡಿ ಆಯ್ತು. ಸಾಲ ಇಂಡು ಗೋಡೆ ಇದು. ಆ ಗೋಡೆಗೆ ನಾವು ಡೆಕೋ ಅನ್ಬೋದು. ದಾಮ ಪೋಡೆ ಅರ್ಬಿ. ಬಡ್ಡೆಗ್ ಪಾಯಸ ರೆಡಿ ಆನ್, ಬೊಕ್ಕ ಗೀ ರೈಸ್ ರೆಡಿ ಆನ್. ನಾನಂಜಿ ದಾಲ್ ದಾಲ್ಲ ಬೊಕ್ಕ ಮಶ್ರೂಮ್ಲ ರೆಡಿ ಆಯ್ರೋಣ. ಬೊಕ್ಕ ನಾನ್ ವೆಜ್ ಪೂರ ಪಿದಾಯ್ದು ಕನಪುನ. ವೆಜ್ ಮೂಲೆ ಪಾಯಸ ಒಂಜಿ ಇಲ್ಲ ಮಂದಿನ ಅಪ್ಪನ ಬರ್ಡೇಗೋಸ್ಕರ ಸ್ಪೆಷಲ್. ಆ ಪದಂಗಿ ಸಲ ಇದು ಪಾಯಸ. ಆ ಅಪ್ಪ ಇದೆಂಗಿನ ಪಾಯಸ ತಿನ್ರಂಡು ಇತ ಮೆಚ್ಚಂಡು ಚೌಳಿ ಅಂತ ತಿನ್ನವೇ. ದಿರ ಮಿತ್ತರ್ ನೀರು. ಈ ಅಪ್ಪನ ಬರ್ಡೇಗ್ ಸ್ಪೆಷಲ್ ನಾದ ಬಂಡ ವೆಜ್ ದಾಕಲ ಫಸ್ಟ್ ಬಂಡ. ವೆಜ್ ದಾಕಲೆಗ್ ರೊಟ್ಟಿ, ಗೀ ರೈಸ್, ಮಶ್ರೂಮ್ ದಾಲ್. ಬೊಕ್ಕ ನಾನ್ ವೆಜ್ ಚಿಕನ್ ಬಿರಿಯಾನಿ, ಬೊಕ್ಕ ಒಂದು ಬಾರ್ಬಿಕ್ಯೂ ಚಿಕನ್, ಬೊಕ್ಕ ರೊಟ್ಟಿ, ಬೊಕ್ಕ ಚಿಕನ್ ಗ್ರೇವಿ. ಬೊಕ್ಕ ಪಾಯಸ ಬೊಕ್ಕ ಐಸ್ ಕ್ರೀಮ್ ಬೊಕ್ಕದಾದಂಡು ಬೊಕ್ಕ ಸರ್ಬತ್ ಮತ್ತೆ ಬರ್ರೆಗೆ ಸರ್ಬತ್ ಮಂದಿ ಇತ್ತು ಬೊಕ್ಕ ಬೊಕ್ಕದಾದೆ ಅದೇ ಐಟಮ್ ಉಂಡು ಇನಿ ಮಾತೆರ್ಲ ಮಲೆ ಎನ್ನ ಮಗನ ಅಪ್ಪನ ಬರ್ಡೇ ಇನಿ ಫಸ್ಟ್ ಇಯರ್ the birthday ಆಯನ ಎಂಗ್ ಮಸ್ತ್ ಖುಷಿ ಇದು ಸೆಲೆಬ್ರೇಷನ್ ಮಾಡ್ತೊಂದಿಲ್ಲ ಕಾಡೆ ಬೇಗ ಲಕ್ಕದ ರೆಡಿ ಮಂತೊಂದಿಲ್ಲ ಪೂರ ನನಲ ಆತಿದ್ದಿ ಗಂಟೆ ಒಂಜಾರೆ ಕರೀನಿ ಎಂಕಲ್ ಒಂಜಿ ಟಾರ್ಗೆಟ್ 5 ಗಂಟೆಗೆ ಪೂರ ಫಿನಿಶ್ ಆಗ ನನ್ನೆಲ್ಲ ಕೇಕ್ ಅಂದಿದ್ವಿ ಕೇಕ್ ಒಂಜಿ ಕತೆ ಉಂಡು ಬೊಕ್ಕ ಪನ್ಪೆನೆ ಕಲೆಗೆ ಕೇಕ್ ಒಂಜಿ ಪ್ಲಾನ್ ಮಂದ ಎಂಚ ಕೇಕ್ ಉಂದು ಆರ್ಡರ್ ಕೊಡ್ತಿದ್ದ ನಾರ್ಮಲ್ ಕೇಕ್ ಪತೊಂದು ಯಾ ಬೊಕ್ಕ ತೋಜ ಓಕೆ. ಎಂಕಿಂಚ ಬಲೂನ್ ಡೆಕೋರೇಷನ್ ಪೂರ ಮಲ್ಪುನಿ ದಾದಾನ್ಲ ಕ್ರಿಯೇಟಿವಿಟಿ ದಾದಾನ್ಲ ಮನ್ಪುನಿ ಪಂಡ ಎಂಕೈಟ್ ಪೂರ ಇಂಟ್ರೆಸ್ಟ್ ಜಾಸ್ತಿ ಅಂಚ ಎನ್ನ ಬಾಬುನ ಬರ್ಡೇಗ್ಲ ಯಾನೆ ಬಲೂನ್ ಡೆಕೋರೇಷನ್ ಮಲ್ಪೆ ಬಂದು ಎರೆಗ್ಲ ಪನ್ಪುನು ಬಚ್ಚಿ ಯಾನೆ ಮಲ್ಪೆ ಬಂದು ಬಾರಿ ಇಂಟ್ರೆಸ್ಟ್ ಇದೆ ಯಾನೆ ಮಲ್ತೊಂದುಪ್ಪುನಿ ಬೊಕ್ಕ ಬಾಬುನ ಬರ್ಡೇದ ಬಲೂನ್ ಡೆಕೋರೇಷನ್ ಮಲ್ತೊಂದುಪ್ಪುನಾಗ ಎಂಕ್ ಲಾಸ್ಟ್ ಇಯರ್ದ ನೆನಪಾವೊಂದಿತ್ತು ಎನ್ನ ಅಕ್ಕನ ಮಗಲ್ನ ಬರ್ಡೇ ಇತ್ತುಂಡು ಯಾನ್ ಡೆಲಿವರಿಗೆ ಹಾಸ್ಪಿಟಲ್ಗೆ ಪೋದು ಅಡ್ಮಿಂಟ್ ಆಪುನ ದುಂಬು ದಿನ ಅಕ್ಕನ ಮಗಲ್ನ ಬರ್ಡೇ ಆಲ್ನ ಬಗ್ ಆಲ್ನ ಬರ್ಡೇಗ್ಲ ಯಾನೆ ಇಂಚನೆ ಲಾಯ್ಕ್ ಮಂತ್ ಡೆಕೋರೇಷನ್ ಮಲ್ತಿತ್ತೆ ಐತ ಪಿಕ್ಕಿತ್ತು ನಾನು ಸೈಡ್ ಪಾಡುವೆ ಆಲ್ನ ಬರ್ಡೇಗ್ಲ ಯಾನ್ ಇಂಚನೆ ಬಲೂನ್ ಡೆಕೋರೇಷನ್ ಮಂದಿತ್ತೆ ಲಾಯ್ಕ್ ಮಲ್ತ್ ಬೊಕ್ಕ ಆಲ್ನ ಬರ್ಡೇ ಜುಲೈ 10 ಎನ್ನ ಮಗನ ಬರ್ಡೇ ಜುಲೈ 12 ಅವು ಎನ್ನ ಒಂಜಿ ಲೈಫ್ಡ್ ಒಂಜಿಲ ರಡ್ಡ್ ನಂಬರ್ಲ ಒಂಜಿ ಲಕ್ಕಿ ನಂಬರ್ ಎಂಕ್ ಒಂಜಿ ಎನ್ನ ಲೈಫ್ಡ್ ಅವು ಒಂಜಿ ಎಂಕ್ ಲಕ್ಕಿ ನಂಬರ್ ಒಂಜಿ ರಡ್ಡ್ ನಂಬರ್ ಮಸ್ತ್ ಲಕ್ಕಿ ಪಂಡ ಮಸ್ತ್ ಲಕ್ಕಿ ದಾಯೆ ಪಂಡ ಎನ್ನ ಹಸ್ಬೆಂಡ್ನ ಬರ್ತ್ಡೇ ಲ 12 ತಾರೀಖುಗ್ ಎನ್ನ ಬಾಲೆದ ಬರ್ಡೇ ಲ 12 ತಾರೀಖುಗ್ ಎಂಕಲ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿ 21 ತಾರೀಖುಗ್ ಅವ್ಲ ಫೆಬ್ರವರಿ ಐಟ್ಲ 02 ಬೊಕ 2021 ಅಲ್ಪಲ 21 ಆ ಒಂಜಿಲ ರಡ್ಲ ನಂಬರ್ ಮಸ್ತ್ ಬ್ಯೂಟಿಫುಲ್ ನಂಬರ್ ಎಂಕೊಂಜಿ ದಾದ ಇತ್ತುನಲ್ಲ ಅವು ಆ ನಂಬರ್ಡೆ ಬತ್ತುಪ್ಪುಂಡು ಎಂಕ್ ಇತ್ತೆ ಪೂರ ಒಂಜಿ ಲಕ್ಕಿ ನಂಬರ್ ಓಲಾಂಡ್ಲ ನಂಬರ್ ಸೆಲೆಕ್ಟ್ ಮನ್ಪರೆ ಇತ್ತುನಲ್ಲ ಆ ಒಂಜಿ ನಂಬರ್ ರಡ್ಡ್ ನಂಬರ್ 12 ನಂಬರ್ 25 ನಂಬರ್ ಅಂಚನೆ ಯಾನ್ ಸೆಲೆಕ್ಟ್ ಮನ್ಪುನು ಅಂಚಿನ ನಂಬರ್ ಇತ್ತುನ ಅವೇನೆ ಯಾನ್ ಸೆಲೆಕ್ಟ್ ಮನ್ಪುನು ಎಂಕ್ ಬಾರಿ ಇಷ್ಟ ಎನ್ನ ಲೈಫ್ ಒಂಜಿ ಮಸ್ತ್ ಎಡ್ಡೆ ನಂಬರ್ ಅವು ಒಂಜಿ 25 ಒಂಜಿ ರಡ್ಡ್ ನಂಬರ್ ಬಂದು ಮಸ್ತ್ ಬ್ಯೂಟಿಫುಲ್ ನಂಬರ್ ಬೊಕ್ಕ ಬಾಬುನ ಬರ್ಡೇಗ್ ಮಲ್ಲ ಮಲ್ಲ ಕೇಕ್ ಕನೊಡು ಉಂದು ಎಂಕ್ ಬಾರಿ ಆಸೆ ಇತ್ತುಂಡು ಬೊಕ್ಕ ಮುಲ್ಪ ಕೇಕ್ಗ್ ನಿಕುಲು ಲಾಸ್ಟ್ ಬಾಗ ತೂದುಪ್ಪರ್ 25,000 22,000 ಪೂರ ಪಂದ್ ಐಕ್ ಎಂಕುಲು ಯಾನೆ ಒಂಜಿ ಪ್ಲಾನ್ ಪಾಡ್ದು ಎನ್ನ ಹಸ್ಬೆಂಡ್ಗ್ ಬಂದು ಎಲ್ಯ ಕೇಕ್ನ್ ಎಂಕುಲು ಮೂಜಿ ಕೇಕ್ ಪತೊಂಬತ್ತ ಎಲ್ಯ ಕೇಕ್ನೆ ರೌಂಡ್ದ ಒಂಜಿ ಲೇಯರ್ಡ್ ಒಂಜಿ ರೌಂಡ್ದ ಫಸ್ಟ್ ದೀಕ ಬೊಕ ಐತ ಮಿತ್ತ್ ಒಂತೆ ಎಲ್ಯದ ಒಂಜಿ ಕನಕ ಐತ ಮಿತ್ತ್ ಒಂಜಿ ಎಂತೆ ಎಲ್ಯದ ಕನಕ ಪಂದ್ ಒಂಜಿ ಪ್ಲಾನ್ ಪಾಡ್ದು ಕನಪದಿತ್ತೆ ಕೇಕ್ನ್ ಅವು ಕನತ ಅವೆನ್ ಸೆಟ್ಟಿಂಗ್ ಮಲ್ಪುನಗ ಯಾನ್ ವೀಡಿಯೋ ದೈದಿಜಿ ಮಸ್ತ್ ಅರ್ಜೆಂಟ್ ಅರ್ಜೆಂಟ್ ಆಂಡ್ ಬಿನ್ನೆರ್ ಪೂರ ಬತ್ತಿತ್ತೆರ್ ಅಂಚ ಎಂಕ್ ವೀಡಿಯೋ ದೆಪ್ಪರೆ ಆಯ್ಜಿ ಅಂಚ ಯಾನೆ ಒಂಜಿ ಪ್ಲಾನ್ ಪಾಡ್ದು ಎನ್ನ ಮಗನ ಬರ್ಡೇಗ್ ಮೂಜಿ ಲೇಯರ್ದ ಕೇಕ್ನ್ ಬರ್ಪುಲಕ ಯಾನೆ ರೆಡಿ ಮಲ್ತಿನಿ ಮೂಜಿ ಮೂಜಿ ಟೈಪ್ದ ಮೂಜಿ ಸೈಜ್ದ ಕೇಕ್ನ್ ಪತೊಂಬತ್ತಿ ಇತ್ತ ಅವೆನ್ ಮನೆ ಸೆಟ್ ಮಲ್ದಿನಿ ಅದ ಮಿತ್ತುದ ಕೇಕ್ಡ್ ಮಸ್ತ್ ಉಂದು ಮಿಠಾಯಿ ಪೂರ ಇತ್ತುಂಡು ಐಕ್ ಅಂಚಿನ ಅಂಗಡಿ ತಿಕ್ಕುಂಡು ಅಂಚಿನನೆ ಮಿಠಾಯಿ ಪೂರ ಒಂಜಿ ಒಂಜಿ ಪ್ಯಾಕೆಟ್ ಪತೊಂಬತ್ತು ಐತ ತಿರ್ತುದ ಕೇಕ್ದಲ ಸೈಡ್ ಪೂರ ಪಾಡ್ದು ಅವೆಕ್ ಒಂಜಿ ಮ್ಯಾಚಿಂಗ್ ಕೊರಿಯ ಒಂತೆ ಐಕೆ ಆಪುಲಕ ಉಂದು ಕೇಕ್ ಮಾತ್ರ ಮಾತೆರೆಗ್ಲ ಬಾರಿ ಖುಷಿ ಆದಿತ್ತುಂಡು ಯಾನ್ ಇಂಚ ಮಲ್ದಿನ ಕೇಕ್ ಮಾತ್ರ ಎಂಕ್ಲ ಬಾರಿ ಖುಷಿ ಆದಿತ್ತು ಎನ್ನ ಮಗನ ಬರ್ಡೇ ಎಂಕ್ಲ ಮಲ್ಲ ಕೇಕ್ ಕಟ್ ಮನ್ಪೊಡು ಅಂದ್ ಆಸೆ ಇತ್ತುಂಡು ಅಂಚನೆ ಎಂಕ್ಲ ಮಲ್ಲ ಕೇಕ್ ಮಲ್ತುದು ಕಟ್ ಮಲ್ತ ನಿಕಲೆ ಪೂರ ಇಷ್ಟ ಆಂಡ ಪಲ್ಲೆ ಯಾನ್ ಮಂದಿನ ಡೆಕೋರೇಷನ್ ಎಂಚ ಆತುಂಡು ಪಲ್ಲೆ ಬಾಬುನ ಬರ್ಡೇಗ್. ದಾದೆ ಕೊರ್ತಿರ್ರಿ. ವಾ. ಕೈ ಕಾಡ್ಕನಿ, ವಾ ಕೈ ಕಾಡ್ಗಿ ಮತ್ತೆ ಕೈ ಕಾಡ್ಕ. ಆಡನೆ ಪಾಡೋದು. ಪಾಡ್ಕಂದು ಕೈ ಕಾಡು ಮಾವನ ಕೊಟ್ಟು ಕರೆಕ್ಟ್ ಅರೆ ವಾಡ್ರು. ಅಲ್ಲ, ಖುಷಿ ಆಗಿದಿಲ್ಲ. ಒಳ್ಳೆ ಕಾಯ್ತಲ್ಲ. ಬಾಬು, ಬಾಬು, ಅಲ್ಲೇ ಬಾಬು. ದಾದ ಗಿಫ್ಟ್ ಸುರಿ ಮಾಲ ವೇದನೆ ಎಂಚಿನಂದು. ఇక్కడ చాకి కొన్ని ఏరియా బాలే చాకి దిక్కుని కూడా నేను పప్ప కొన్ని గిఫ్ట్ చెప్పు. ಅಪ್ಪ ಗೊಂಬ ಕೊನ್ನಿಯಾ. ಏರ ವಲಸ್ నాకు. ಹಾಂ. ಎಂಗ್ಲ ಬಾಬುನ ಬರ್ಡೇ ಪೊರ್ಲು ಡಾಂಡ್. ಎಂಕೆ ಕಡೆ ವ್ಲಾಗ್ ಮಂದಿಜಾನು ಪೂರೆಲ್ಲ ಬತ್ತಿತ್ತೀರ. ಐದೋ ಕ್ಯಾಂಪ್ ಇದಾಡಿನಿ ಚೆಂಕ್ ಡೆಕೋರೇಷನ್ ವ್ಲಾಗ್ ಅಂತಾರೆ ಅಜ್ಜಿ ತಲೆ. ಯಾನ್ ಡೆಕೋರೇಷನ್ ಮಂದಿದ್ದು ಏನ ಮಗನ ಬರ್ಡೇ ಡೆಕೋರೇಷನ್. ಲೈಕ್ ಆತ, ಸೂಪರ್ ಆತನು. ಮಾತೆಲ್ಲ ಶೋಕ್ ಆತನು. ಮಂಡೆ ಮುಳ್ಳೊಂಜುಂಡು ತೋಜನೆ. ಮಗನ ಮಂತ್ಲಿ ಜರ್ನಿ ಇದು. ಫಸ್ಟ್ ಮಾ new born, first month, second month, third month, fourth month, fifth month, six month, seven month, 8 month, 9 months, 10 months, 11 months, 12 months. 12 months the journey the wall. So ಬಾಬುಗೆ ಇಂಜಿ ಏತ್ ಗಿಫ್ಟ್ ಬೈದನ್, ಈತ್ ಗಿಫ್ಟ್ ಬೈದನ್. ಮಾಮನ ಅಕ್ಕಲೆ ಪೂರ ಕೊಡ್ತೇರು ಈತ್ ಗಿಫ್ಟ್. ಗಿಫ್ಟ್ ಓಪನ್ ಮನ್ಪೆರ ಉಂಡಿತ್ತೆ ಎಂಕ್ಲ ದನಿಟ. ಬಾಬುನ ಬರ್ಡೇದ ಗಿಫ್ಟ್ ಓಪನಿಂಗ್ ವ್ಲಾಗ್ ನೆಕ್ಸ್ಟ್ ವ್ಲಾಗ್ ಬರ್ಪುಂಡು. ಇಟ್ನಿ ಬರ್ಪುಜಿ, ನೆಕ್ಸ್ಟ್ ವ್ಲಾಗ್ ಬರ್ಪುಂಡು. ಬಾಬುನ ಬರ್ಡೇದ ಗಿಫ್ಟ್ ಓಪನ್ ಮಲ್ಪುನ ಒಟ್ಟಿಗೆ ಮುಗಿಪ್ಪ ಲೇ. ಹಾಂ, ಬರ್ಡೇ ಬಾಯ್ ನಂಗೆ ಬರಬೇಕಾಯ್ತು. ಇನ್ನೆರಡು. ಹಾಂ, ಪಪ್ಪಲ ಒಳ್ಳೆ ಹಾರಲ್ಲ ಹೊಸಾತು ಪೂರ. ಒಂಜೆ ಕಲರ್ದ ಅಂಗಿ ದಿಕ್ಕುದಿ ಜಂಗಲೆಗ್ ಮುಲ್ಪದ ಕಾಸ್ಟ್ಲಿ ಇಡು. ಎಂಕಲ್ ಕಲರ್ ಕಲರ್ದೇ ಇದ್ದಾವ ಒಂಜನ. ಒಂಜೆ ಕಲರ್ ಸೂಟ್ ಮನ್ಪೆರ ಆತಿಜಿ. ಬಾಬು, ಎಂಕ್ಲ ಇನ್ನಿತ ವ್ಲಾಗ್ ನಿಡೆಗೆ ಮುಗಿಪೋ. ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ. ಬಾಬುನ ಗಿಫ್ಟ್ ಅನ್ಬಾಕ್ಸಿಂಗ್ ಮಲ್ಪುನ ವ್ಲಾಗ್ ತಿಕ್ವೆ. Lots of love, birthday boy. Happy birthday Appu. Happy birthday ಅಪ್ಪುಲು. Happy birthday ಮಗ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ. ಯಾನ್ ಕಂಟಿನ್ಯೂ ಮನ್ಪೆತ್ತೇನೆ ನಿಕಲೆಗೆ. ನೆಕ್ಸ್ಟ್ ವ್ಲಾಗ್ ಬರ್ಪ ಆತೆ. ಬಾಯ್ ಬಾಯ್. ಬಾಯ್.